ವರ್ಷ ಇಜ್ಜಾಂದೆ ದಿನ ಬಳಕೆದ ಅಗತ್ಯ ನೀರು ಪರ್ಪಿ ನೀರುಗಳ ಜನಗಳು ಸಮಸ್ಯೆಗಳನ್ನು ಎದುರಿಸಾವುದಿಲ್ಲ. ಇದಕ್ಕೆ ಸೂಕ್ತ ಕ್ರಮ ಜರುಗಿಸಾದು ಮಾತೆರೆಗಳ ಸಮರ್ಪಕವಾದ ನೀರು ಪೂರೈಕೆ ಆವಡು ಪಂಪಿನ ನಿಟ್ಟಿಡು ಇನಿ ಅಧಿಕಾರಿಗಳ ಪಾತ್ರಕತೆ ನಡಪಾದ ಪಂಡದ ಜಿಲ್ಲಾ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರು ಸತೀಶ್ ಕುಂಪಲ ತೆರಿಪಾದರು. ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ವ್ಯಾಪ್ತಿಡು ಇನಿ ಪರ್ಪುನ ನೀರಿದ ಸಮಸ್ಯೆದ ಬಗ್ಗೆ ವ್ಯಾಪಕವಾದ ಜನಸಾಮಾನ್ಯರ ಬರ್ಪುನ ಅಂಚಿನ ತೊಂದರೆದ ಬಗ್ಗೆ ತೆರೆಯುವ ಕಾರಣಕ್ಕೋಸ್ಕರ ಇನಿ ಮೂಲತ ರಡ್ಡು ಜನ ಅಧಿಕಾರಿನಕಲ್ದಲ ಪ್ರಮುಖವಾದ ಇನ್ನು ಎಂಗ್ಲು ಮಾತೆಲ್ಲ ಸೇರಿದು ಪರ್ಪುನ ನೀರಿದ ಸಮಸ್ಯೆಗಳನ್ನು ಪರಿಹಾರ ಮಲ್ಪಡುವ ಅನ್ಪನ ಒತ್ತಾಯ ಮಲ್ದ. ಇನ್ನು ಮಸ್ತ್ ತಿಕ್ಕಟ್ಟು ಇನ್ನು ಟ್ಯಾಂಕರ್ಡ್ ನೀರು ಕೊರ್ಪುನ ಅಂಚಿನ ಪ್ರಯತ್ನ ಮಲ್ತೆರಡಲ ಪರಿಪೂರ್ಣವಾದ ಮಾತೆರೆಗಳ ನೀರು ತಿಕ್ಕೊಂದಿಜ್ಜಿ. ಇನ್ನು ಬರ್ಸ ಭಾರಿ ಡಿಲೇ ಏನಿರ್ದ ಹತ್ರ ಬರಂದ ಉಪ್ಪುನ ಕಾರಣಕ್ಕೋಸ್ಕರ ಇನ್ನು ವ್ಯಾಪಕವಾದ ಪಂಚಾಯತ್ ಮಟ್ಟದ ಪುರಸಭೆ ಪಕ್ಕ ಉಳ್ಳಾಲ ನಗರಸಭೆ ವ್ಯಾಪ್ತಿಟ್ಟು ಪೂರ ಮೇಟ್ಲ ಪರ್ಪುನ ನೀರಿದ ಸಮಸ್ಯೆಗಳನ್ನು ನಿಭಾಯಿಸುವಂಚಿನ ಪರಿಸ್ಥಿತಿಲ ಭಾರಿ ತೊಂದರೆ ಆತಂಡು. ಇನ್ನು ಅಂತರ್ಜಲ ಕುಸಿತದ ಒಟ್ಟಿಗೆ ಬೇತೆ ಮೇಟ್ ಟ್ಯಾಂಕರ್ದ ನೀರು ಕಂತು ಕೊರಲಿ ಪನ್ಪನ ಪರಿಸ್ಥಿತಿ ಇತ್ತನಲ್ಲ ಅಲ್ಪ ಟ್ಯಾಂಕರ್ದ ನೀರ್ಲ ತಿಕ್ಕೊಂದಿಜ್ಜಿ. ಒಟ್ಟು ಇನ್ನು ಅಧಿಕಾರಿನಕಲು ಇನ್ನು ಬೈಯಾಗ 3 ಗಂಟೆಗೆ ಸಭೆ ಸೇರಿದು ಮಾತ ಪಂಚಾಯತ್ ಪಕ್ಕ ನಗರ ಪಂಚಾಯತ್ ಪಟ್ಟಣ ಪಂಚಾಯತ್ ಮಾತೆರೆಲ್ಲ ತಂದು ಇನ್ನು ಅಧಿಕೃತವಾದ ಬಾರಿ ಎಡ್ಡ ರೀತಿಯ ಮೀಟಿಂಗ್ ಮಲ್ತದ ಮಾತೆರೆಗಳ ನೀರು ಕೊರ್ಪಂಚಿನ ಪ್ರಯತ್ನ ಮಲ್ಪ ಅನ್ಪನ ಭರವಸೆಯನ್ನು ಕೊಡ್ತೇವೆ. ಜನಸಾಮಾನ್ಯರು ನೀರ್ದ ಬಂಗನು ಅನುಭವಿಸಾವುದಿಲ್ಲರು. ಟ್ಯಾಂಕರ್ಡ್ ಬತ್ತಂಡ ಬತ್ತಿನಡೆಗೆ ಬರ್ಪುಂಡು ಕೆಲವು ಇಲ್ಲಡೆ 5 ದಿನ ಆಂಡಲ ನೀರು ಬರ್ಪುಜಿ. ಕುಂಪಲ ಮೂಜಕಟ್ಟೆ ಪರಿಸರಡು ಅಮ್ಲಮಗರು ಮದಕ ಪರಿಸರಡು ನೀರ್ದ ಗುವೆಲ್ಲು ಉಳ್ಳ ಆ ನೀರ್ಲಿನ ಪರಿಯರೆ ಯೋಗ್ಯ ಆಪುಲಕ ಮಲ್ತಂಡ ನೀರು ಸರಬರಾಜಿಗೆ ಸಗಾಯ ಆಪುಣು ಪಂಡದು ಸತೀಶ್ ಕುಂಪಲ ಉಳ್ಳಾಲ ತಾಲೂಕು ತಹಶೀಲ್ದಾರ್ ಪ್ರಭಾಕರ್ ಖಜೂರ ಬೊಕ್ಕ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿ ರಾಜಣ್ಣ ಮೊಕ್ಲೆಡ ನೀರ್ದ ಸಮಸ್ಯೆ ಡ್ರೈನೇಜ್ ಪೀಟಲೆದ ಸಮಸ್ಯೆಲದ ಬಗೆಟ್ ಪಾತ್ರಕತೆ ನಡಪಾದ ಜನಗಳಿಗೆ ಅನುಕೂಲ ಆಪಿನ ರೀತಿಡು ತಾರತಮ್ಯ ಮಲ್ಪಂದೆ ನೀರು ಪೂರೈಕೆ ಆಪುಲಕ ತೂವನಡು ಪಂಡದು ಕೇನುಂಡೇರು. ಮತ್ತೆ ಸಹ ಆ ಥರ ಮಾಡ್ಕೊಂಡು ಹೋಗ್ಬಾರ್ದು. ಎಲ್ಲರೂ ನೀರು ಎಲ್ರಿಗೂ ಬೇಕು, ನಾನು ಅವ್ರಿಗೆ ಬೇಕು ಈಗ ನಮ್ಮ ಸೋಮೇಶ್ವರ ಅಲ್ಲಿ ಎಂಡ್ ಪಾಯಿಂಟಲ್ಲಿ ನಮ್ಮದು ದೊಡ್ಡ ಶಾಂತರಾಮ್ ಸೆಂಟರ್ ಕೋರೆಡ್ ಅದನ್ನು ಇವತ್ತಲ್ಲದಿಂದ ಮುಂದಕ್ಕಾದರೂ ಅದನ್ನೊಂದು ಸ್ವಲ್ಪ ಕರೆಕ್ಟಾಗಿ ಯೋಚನೆ ಮಾಡಿ ಪ್ಲ್ಯಾನ್ ಮಾಡಿ ಯುಟಿಲೈಸ್ ಮಾಡಿದರೆ ನಮಗೆ ಇಡೀ ಕುಂಬಲ ಪರಿಸರಕ್ಕೆ ನೀರು ಕೊಡಲಿಕ್ಕೆ ಸಾಧ್ಯ ಆಯಿತು. ಅದನ್ನು ಹಿಂದೆ ಕೂಡ ಚೀಫ್ ಆಫೀಸರ್ಗೆ ನಾನು ಹೇಳಿದ್ದೆ, ಅದನ್ನೊಂದು ಯೋಚನೆ ಮಾಡಬೇಕು, ನೋಟ್ ಮಾಡಿಕೊಂಡು ಯೋಚನೆ ಮಾಡಿ ಮತ್ತೆ ಗೌರ್ಮೆಂಟ್ ಮಾಡ್ತಾ ಇದ್ದಾರೆ. ನೀರಿಲ್ಲ ಅಂತ ನಾನು ಹೇಳೋದು ಅದನ್ನು ಈಗ ನೀವು ಪಂಚಾಯತ್ ಮಟ್ಟದಲ್ಲಿ ಈಗ PDO ಅವರಿಗೆ ಈಗ ಯಾರ್ಯಾರು ಹುಷಾರಿದ್ದಾರೆ ಅವಿರ್ದು ಬೊಕ್ಕ ಪೊಸಕುರಂಡ ಪಾತೆರ್ನ ಸತೀಶ್ ಕುಂಪಲ ಅರೆಗಲ ಬನ್ನಗ ನೀರ್ದ ಸಮಸ್ಯೆ ಮಾತಾ ಕಡೆಡು ತೋಜದು ಬರ್ಕೊಂಡು ಇದಕ್ಕೆ ಶಾಶ್ವತ ಪರಿಹಾರದ ಯೋಜನೆ ಆವುಡು ಆ ನಿಟ್ಟಿಡು ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪ ಪಂಡು ತೆರಿಪಾಯರು. ನಾನು ಈ ಸಂದರ್ಭದ ಭಾರತೀಯ ಜನತಾ ಪಾರ್ಟಿದ ಪರವಾದ ಮಾತ ಜನಕಲ್ನ ಪರವಾದ ಇನ್ನು ವಿನಂತಿ ಮಲ್ತೊಂದಿಲ್ಲ. ಇನ್ನು ಸರ್ಕಾರ ನಡಪವನಂಚಿನ ಅಧಿಕಾರಿನಕ್ಲು ಬೊಕ್ಕ ಜನಪ್ರತಿನಿಧಿನಕ್ಲು ಇನ್ನು ತ್ವರಿತಗತಿಟ್ಟು ಜನಕಲ್ನ ಸಮಸ್ಯೆಗೆ ಸ್ಪಂದನೆ ಮಲ್ಪನಂಚಿನ ಅವಶ್ಯಕತೆ ಈ ಸಂದರ್ಭದ ಭಾರಿ ಅತಿ ಅಗತ್ಯ ಉಂಡು. ಎಂಗ್ಲು ಮಾತೆಲ್ಲ ಅಲ್ಪ ಸಮಸ್ಯೆ ಬತ್ತನಲ್ಲ ಇನ್ನು ಸರ್ಕಾರದ ಗಮನ ಕನಪನ ಮುಖಾಂತರ ಪಂಚಾಯತ್ ಪಟ್ಟಣ ಪಂಚಾಯತ್ ಗಮನ ಕನಪನ ಮುಖಾಂತರ ಪರ್ಪನ ನೀರಿದ ಸಮಸ್ಯೆಗಳನ್ನು ಪರಿಹಾರ ಮಲ್ಪರಿಗೆ ಪ್ರಾಮಾಣಿಕವಾದ ಪ್ರಯತ್ನ ಮಲ್ತೊಂದಿಲ್ಲ. ಅಲ್ಪ ನೀರಿದ ಸೋರ್ಸ್ ಉಂಡ ಇನ್ನು ಪೂರ ಜನಕ್ಲಿಗೆ ಕೊರಿಯರಿಗೆ ದಾದ ವ್ಯವಸ್ಥೆ ಮಲ್ಪಲಿ ಪನ್ಪನ ಬಗ್ಗೆಲ್ಲ ಯೋಚನೆ ಮಲ್ಪನ ಅವಶ್ಯಕತೆ ಉಂಡು. ಈ ಪೂರ ಸಂಗತಿಲಿ ನೀನು ಪೂರ್ಣ ಪ್ರಮಾಣದ ಅಧಿಕಾರಿನಕ್ಲೊಟ್ಟಿಗೆ ಒಂದು ಚರ್ಚೆ ಮಲ್ಪನ ಮುಖಾಂತರ ಇನ್ನು ಪರಿಹಾರ ಕಲ್ಪನಾಂಚಿನ ಕೆಲಸಗಳಿಗೆ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತದ. ದುಂಬುದ ದಿನಕ್ಲಡೆ ಸರಿಯಾಯಿಜಿನ ಪಿರೋರ ಸಭೆ ಮಲ್ಪನ ಮುಖಾಂತರ ಈ ಕೆಂಚಿನ ಎಚ್ಚರಿಕೆದ ಕೆಲಸ ಕಾರ್ಯಗಳನ್ನು ಮಲ್ಪಡ ಇನ್ನು ಮಲ್ಪನ ಪ್ರಾಮಾಣಿಕ ಕೆಲಸ ಮಲ್ಪ ಜನಕ್ಲಿಗೆ ಬೋಡಾಪನ ಈ ಒಂಜಿ ಪರ್ಪನ ಮೂಲಭೂತ ಸೌಕರ್ಯನ ಒದಗಿಸುವ ಅನೇಕ ಎಂಕ್ಲು ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪಂದು ಈ ಸಂದರ್ಭದ ವಿನಂತಿ ಮಲ್ತೊಂದು ಸ್ವಲ್ಪ ಸಮಸ್ಯೆ ಉಂಡ ಐನ ಪರಿಹಾರ ಮಲ್ಪರಿಗೆ ಅಲ್ಪ ಸ್ಥಳೀಯ ಗ್ರಾಮ ಪಂಚಾಯತ್ದ PDO ನಕ್ಲಿಗೆ ಗಮನ ಕನಪನ ಅಂಚಿನ ಪ್ರಯತ್ನ ಮಲ್ಪೋಡು. ಇನ್ನು ಕೆಲವು ತಿಕ್ಕಡ್ಡು ಕೊರ್ನಾಡೆಗೆ ನೀರು ಕೊರ್ಪನಂಚಿನ ಪ್ರಯತ್ನ ಆವನುಂಡು ಪಂಚಾಯತ್ ಮಟ್ಟಡು ನೀರು ಇಜ್ಜಾಂದ ನಡೆಗೆ ಇಜ್ಜಾಂದ ಆಪನಂಚಿನ ಪರಿಸ್ಥಿತಿಲ ಉಂಡು. ಮಾತೆರೆಗಳ ಸಮಾನವಾದ ನೀರು ಪರ್ಪನ ನೀರನ್ನು ಕೊರ್ಪನಂಚಿನ ಪ್ರಯತ್ನ ಮಲ್ಪಡೊಂದು ಇತ್ತನೆ ಎಂಕ್ಲ ಅಧಿಕಾರಿಗಳಿಗೆ ಮಾತೆರೆಗಳ ಸೂಚನೆ ಕೊಡ್ತಾ ಖಂಡಿತವಾದ ಆ ಪ್ರಕಾರ ಆ ರೀತಿಯ ಕೆಲಸ ಕಾರ್ಯಗಳನ್ನು ಮಲ್ಪ ಪನ್ಪನ ವಿಶ್ವಾಸದೊಟ್ಟಿಗೆ ನನ್ನ ದುಂಬಾಗಿಲ ಈ ನಮೂನೆದ ಸಭೆ ಮಲ್ಪನ ಮುಖಾಂತರ ಜನಸಾಮಾನ್ಯರ ಬಗ್ಗೆ ಹೋರಾಟ ಮಲ್ಪ ಅಂದು ಈ ಸಂದರ್ಭದ ಪನದರು. ಕುಡ್ಲ ಮಂಡಲ ಬಿಜೆಪಿ ಉಪಾಧ್ಯಕ್ಷರು ರವಿಶಂಕರ್ ಸೋಮೇಶ್ವರ ಮಹಾಶಕ್ತಿ ಕೇಂದ್ರದ ಕಾರ್ಯದರ್ಶಿ ಪುರುಷೋತ್ತಮ್ ಗಟ್ಟಿ
ಪ್ರಮುಖರು ಹರೀಶ್ ಕುಂಪಲ, ಅರುಣ್ ಸಂಕೋಳಿಗೆ, ದಯಾನಂದ್ ತೊಕ್ಕೋಟು, ಜಗದೀಶ್ ಕೊಂಡಾಣ, ಲತೀಶ್ ರೈ ಅಮ್ಲಮಗರು ಈ ಪೊರ್ತೋಟುಗೆ ಇದ್ದಾರೆ.